ಮದ್ಮೆಪಿನ ಪೊಣ್ಣೊಂಚೂರು ಬುಲೆ ದಾಂಡು. ಬುಲೆ ದಾಂಡೇರೇ ಗತ್ತೆ ಎಂಕ್ ಸಮೋಣ ಪೊಣ್ಣೆ ಏನ ಪುಣ್ಯ ಎಂಚ ಪಡ್ರೆ ಗಾಡಿ ಬಿಡಿ ಮಾತೋದು ಮಾತ ಈ ದಾದ ಪುಣ್ಯ ಅವನು. ಅತಿ ಇರೆಗ್ ಸ್ವಯಂ ಉಂಡ, ಇರೆಗ್ ಭಾಷೆ ಉಂಡ. ಹಂಗೆ ಕೇಳು, ಒಂಜಿ ಕಾಂಡೆ ಜಲ್ಲಿದಾರ ಬರ್ತಾರಲ್ಲ ಪಂತರತ್ತ ಇರು ಜಲ್ಲಿದಾರ ಒಲ್ಲಿರಿ ಜಲ್ಲಿದಾರ ಓಲರ್ ಯಾಕೇನು? ಫ್ರೆಂಡ್ എനിക്ക് ಬಾವ ಯಾನ್ ಕೇನು ಯಾಡ. ಬಂಡೆ ಬಾವ. ಮೊನ್ನೆ ಬಂಡ್ಯಾನು ಜಲ್ಲಿ ದೇವಸ್ಥೆ ಯಾನ್ ಮಲ್ಪೆ, ಜಲ್ಲಿ ಬಂಡೆ ವ್ಯವಸ್ಥೆ ಮಲ್ಪಲೆ ಯಾನ್ ಮಲ್ಪೆ ಅಂತ ಈ ದಾದ ಬಂಡೆಕ್ ಇಜ್ಜಿ ಇಜ್ಜಿ ಯಾನ್ ಮಲ್ಪೆ ಹೆಂಗ್ ಮಾತ ಕುಡ್ತದ ಕುಳ್ಳೆ ಇருந்து. ವ್ಯವಸ್ಥೆ ಮಾಡ್ತಿದ್ಯಾ? ಜಲ್ಲಿ ಬಂಡೆ ಹಾಕಲು ಬೇಜಿ ಇರ್ಕಡೆ. ಏ, ವ್ಯವಸ್ಥೆ ಮಾಡ್ತಿದ್ಯಾ? ಎಟ್ಟಿನ ಮಾಡ್ತೀನಿ. ಮಲ್ಪಿನ ಮಾರ್ರೆ. ಮಾಡ್ತೀನಿ. ಅಪ್ಪ ಯಾನ್ ಸುಳ್ಳು ಅನ್ಪೆಂದ? ಎಟ್ಟಿನ ಪಾನ್ ಹಾಕ್ಯ ಜಲ್ಲಿ ಪಾನ್ ಹಾಕ್ಲಿ. ಎಂತ ನಿನಗೆ ಭರವಸೆಗೆ? ಹಾ, ಒಂದು ನಿಮಿಷ. ಜಾ, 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 ಜಲ್ಲಿ, ಜಲ್ಲಿ, ಜಲ್ಲಿ. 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 ಸರಿ ಸರಿ ಮಂತ ಪಡೆ ಪದೇ ಪುದಿನ ಚೌದಿ. ಅತಿ ಯಾನ್ ಸುಳ್ಳು ಪನ್ಪೆನೆ ಮಗಲಲ್ಪ ತರೆ ಬಿಡ್ಪಾದು ಕುಲ್ದಲ್ಲಿ ಜಲ್ಲಿ ಪಾಡ್ರೆ ಜನನಿ ಬೈಜ್ಜಿ ಪನ್ಪೆನಿ. ಅಜ್ಜೆ ಬಾವ, ಈ ಜಲ್ಲಿ ಆಡ ಮಾಡ್ರ ಅಂತೀನಿ. ಟಿಪ್ಪರ್ದ. ಟಿಪ್ಪರ್ದ ಪಸ್ತೆ ತಿಗಲಿಗೆ ಜಲ್ಲಿ ಮಾಡ್ರ ಅಂತೀನಿ, ಮಲ್ಲಿಗೆದ ಜಲ್ಲಿ ಮಾಡ್ರ ಅಂತೀನಿ, ಸಾಯ್ತು ಅಂತೀನಿ. నువ్వు ಒಂಜಿ ಜಲ್ಲಿ వాడారా ಅವ ಒಂಜಿ ನೋಡು ಕಲ್ಲು ವಾಡ್ಲಿ, ಒಂಜಿ ನೋಡು ಸಿಮೆಂಟ್ ವಾಡ್ಲಿ, ಒಂಜಿ ನೋಡು ಪೊಯ್ಯ ವಾಡ್ಲಿ ಇರ್ಲ ಗೋರಿ. ಅದೇ ಬಾವ, ಮಲ್ಲಿಗೆದ ಜಲ್ಲಿ ಬಂದಾಗ. ಇತ್ತೆ ಜಲ್ಲಿ ಇಜ್ಜಂತ ಯಾನ್ ದಾನು? ಓ ಮತ್ತೆ ಇನ್ನೊಂದು ಕಾಪಿ. ಬಾವ, ಈ ಅಪ್ಪ ರೇಟ್ ಇಂಚಿದೆ ಜಲ್ಲಿ ಬಂತೀನಿ. ಏನಂಗೆ ರಡ್ಡು ಜಲ್ಲಿ ಬೆಚ್ಚಿ ಬಂದವಡ ಹೆಂಗ್ ಕೋರಿ ಮಂಡ್ಯದಾರ್ ಪರೋಣ. ಬೆಟ್ಟದ ಬೋಡಿಕೊಂಡೆ. ಅಂತೀನಿ ಅವ್ರು ಸೇರ ಮಾತಾಡೋದಿಲ್ಲ ಹೆಗ್ಲ ಮಂಡ್ಯ ಇಚ್ಚಿಡೆ ಹೆಗ್ಲು. ಸರಿ. ಬೇಕಾ?